ತತ್ತು ಮೂಸುಡಾರು ಕೋಡೆತ್ ಮುಳನಿ ಜನನ ಆತೇರು ಒಂದು ಎಂತಲೇ ಬೊಕ ಏರ್ನ ಕಿನೊಟ್ಟಿ ಪಾರ್ಟಿ ಜಾದು ಇಲ್ಲಿ ಪಾರ್ಟಿ ಹೋಗೋದಲ್ಲ Deton engkai nate gas barpilek malpili Hi guys, welcome to Manishshettyvlog. Englu ini engkalna putti barba kudunjanalli engkal editor nalli ini huttida hಬ್ಬ ನಮ್ಮ ಯೂಟ್ಯೂಬ್ ತೆನ್ನ ಪುದಡಿತನಲ್ಲ ಐತನ್ ಎಡಿಟ್ ಮಾತ ಮಲ್ತ ಕೊರ್ಪಿನಾರ್ ನಮ್ಮ ನಿತಿನ್ ಶೆಟ್ಟಿ ಗಾರ್ ನಮ್ಮ ಒಟ್ಟುಕ್ಲೇರ್ ಆರ್ನಲ್ಲಿ ಇನಿ ಹುಟ್ಟಿದ ಹಬ್ಬ ಪಕ್ಕ ಮೇರುಳ್ಳಿರು ಆರ್ನ ಕೋಡೆತ್ ಮುರಣಿ ಆತಂಡು ತತ್ತು ಮೂಸುಡಾರು ಕೋಡೆತ್ ಮುರಣಿ ಜನನ ಆತೇರು ಜನನಾಯ ಬುಕ್ಕ ಅಕ್ಲಿ ಇಲ್ಲದಕ್ಲಿ ಪೂರ ಎಡ್ಡೆ ಆತನ್ಗೆ ಅಂಚ ಖುಷಿ ಟುಲ್ಲೇರು ಬೊಕ್ಕ ವಿಷಯದ ಪನ್ನಂಗ್ಲಿತ್ತೆ ದೇವಸ್ಥಾನಕ್ಕೆ ಹೋನುಲ್ಲ ದೂರ ಪನ್ನಗ ಪುರಾಲ್ಗೆ ಹೋದು ಅಲ್ಪಾಡ್ದು ಅಜ್ಜ ನಡೆ ಮಾದುಗೋಡಿಗೆ ಹೋದುಲ್ಲ ಲಲ್ಲು ಲೇತಿ ಮಿತಿ ಮಾಡೋರೆ ಅವು ಏನಿ ನಂಗೆ ಲೇತಿ ನೀವು ಬೈಕ್ ಅದೇನು ಕಟ್ ಮಲ್ಪಡಪ್ಪ ನಂಗೆ ಓಕೆ ಹಿಂಗೆ ಅಲ್ಪ ಹೋದು ಅಲ್ಪ ದೇವಸ್ಥಾನ ಏರ್ ಮತ್ತು ಮಾದುಕೋಟಿಗೆ ಪೈಚಾರ ದೇವಸ್ಥಾನಕ್ಕೆ ಅಲ್ಪದೇನು ವಿಡಿಯೋ ಪಾಡುವೆ ಒಂಚಿ ಬಲಿ ದೇವಸ್ಥಾನಕ್ಕೆ ಬಲಿ ಅಜ್ಜ ನಡಿ ಬಲಿ ಅಲ್ಪ ತಿಕ್ಕ ಅಲ್ಪ ಏನು ಒಳ್ಳೆ ಲೇಟ್ ಅನ್ನೋದು ಅದು ಪುರಾಳುಲ್ಲ ಪುರಾಳು ಎಂಕುಲು ಒಂದು ಮುಂದೆ ಮಿಸ್ಟರ್ ಮದಿಮೇನ್ ಇತ್ತ ಡೈರೆಕ್ಟ್ರ್ ಒಂಚ ಕ್ಯಾಮರಾಮ್ಯಾನ್ ಉಳ್ಳೇರು ದೇವಸ್ಥಾನ ಅಲ್ಲೇ ಅಂಚನೆ ದಾದಾದ ಅವಹೇಳನಕಾರಿ ಪಾತಿರೊಂದುಲ್ಲೆ ಅವಹೇಳನಕಾರಿ ದಾದನ ಪಾತಿರೊಂದುಲ್ಲೆ ಒಂದಿನ ಪೂರ ಖಂಡಿಸವೇನು ಎಸೆಂಗುಲು ಪುರಲ್ ದಪ್ಪಿಗೆ ಕೈ ಮುಗಿದು ಭತ್ತದ ಇತ್ತೆ ಒಂಚೂರು ಬ್ಲಾಕಾಂಡ ಇತ್ತೆ ಇಂಕುಲು ಮಾದುಗೋಡಿಗೆ ದೇವಸ್ಥಾನ ಹೋನುಲ್ಲ ಅಜ್ಜ ನಡಿ ಅಂಚ ಒಂದು ದೇವಸ್ಥಾನ ತಿಕ್ಕೇರು ತಿಕ್ಕದ ನವೀನ ಮತ್ತೆ ದಿಗ್ದೈತೆ ಈಗಲ್ಲ ಮಿಸ್ಟರ್ ಮದುವೆದ ಡೈರೆಕ್ಟ್ರ್ ಒಕ್ಕ ಮೇರುಳ್ಳೇರು ನಮ್ಮ ಪ್ರೋ ಡ್ರೈವರ್ ಉಳ್ಳೇರು ನಮ್ಮ ಒಟ್ಟಿಗೂ ಅಂಚ ಇಂಗ್ಲು ಬರ್ಪೆ ರೂಟ್ ಅಡೆ ಮಾದುಗೋಡಿ ಪೋರ್ ಆಪುಂಡು ಅಂಡ್ ಪೋಪಿನ ದುಂಬು ಒಂಜಿಂಗ್ಲಿಗೆ ಅಲ್ಪ ಅಡೆ ಪಾರ್ಸಲ್ ಕೊಂಡ್ರಿತ್ತಂಡು ಅಂಚ ರಿಟರ್ನ್ ಅವಿ ಜಾಗಡೆ ಮಿಸ್ಟರ್ ಮದುವೆ ಬಂದಾಗ ಎಂಗ್ಲಂಜಿ ಪೆಣ್ಣ ಇಲ್ಲ ವಿಸಿಟ್ ಕೊರಿಯ ಅಲ್ಪ ಎಂಕ್ಲಿಗೆ ಬಾರಿ ಶೋಕದ ಚಿತ್ರಬುಲಿ ಬೊಕ್ಕ ಮೆತ್ತೆದ ಎಂಕ್ಲಿಗೆ ಮೆತ್ತೆದ ಅವು ಮೆತ್ತೆದತೆ ಆಯ್ತು ದಾದ ಮತ ಮಾಡೋರು ಹೋಮ ಸತ್ವ ತುಪ್ಪ ತುಪ್ಪ ಬಾರ್ದು ಓನ್ ಕಾಲ್ಯನ ಹೋಮ ಸಮಾತಿ ಬುರ್ಚಿ ಆತ ಒಂದು ತೋಜಾರೆ ಎಂಚ ಒಂದು ಹೊರ ಕಲ್ಲೆಗೆ ಇಂಚೆ ಅವು ಒಂದು ಎಂತಲೇ ಹಿಂಗ ಮೆತ್ತೆ ಗಂಡ ಹಾಪ್ದು ಅಂಚೆ ಕುಳಿತೀನಿ ಅಲ್ಲಿ ಒಂದು ನೆಕ್ಕದ ಬುದರ್ದದಿ ಮರ್ತಗೆ ಐಟ್ ಗೋಲ್ದಾಪೀರ್ಗೆ ಅತ್ತ ಅಂದ್ ಹೆಂಗ್ ಕಾಪ್ ಜವು ಮತ್ತೆ ಅರಿತ ಮಾಡಿ ಏನ್ ಅಂಚ ಮುಲ್ಪ ಪಿದಾಡು ನಾನು ಇಂಕಲು ಈಗ ಅಜ್ಜನ ನನ್ನ ಪಿದಾರೋಡು ಇಂಕ್ಲೆ ಈ ನಾವು ವೆಲ್ ಕರ್ಕೊಂಡು ಒಂದು ಗೊತ್ತಿಜ್ಜಿ ಐ ತಿಂಗಳು ನಮ್ಮ ಬಂಟೋಳದ ಸ್ವಾದಿಷ್ಟಾಗ ಮನಸ್ಸು ಬೈದು
ಎಂಕ್ಲೆ ಇತ್ತೆ ಬಿರಿಯಾನಿ ಬರ್ತೀನಿ ಕರೆಗೆ ಬೇಗ ಆಯ್ತು ಬೇಗ ಹತ್ತು ಸಮ ತಿಂದು ಬಿತ್ತೆ ಕಾಡಿ ಕುಲ್ದೆ ಮತ್ತೆ ವೆಜ್ ಎಲ್ಲ ವೆಜ್ ಏನಿ ಇನ್ನೊಂದು ಬಿರಿಯಾನಿ ತಿನ್ಕಂದಾಂಡು ಅಂಚ ವೆಜ್ಜಿನ ಬುಡಿ ಆರಾಮ ತೋಂದುಲ್ಲೇನು ಎಂಕ್ಲೆ ಬಿರಿಯಾನಿ ಪಂಡ ಒಂಜಿ ಇರುವ ಬೈದ 2 ಗಂಟೆ ಬಿರಿಯಾನಿ ಹತ್ತೀನಿ ಜನ ಜಾಸ್ತಿ ಇರ್ಬೋದು ಪಂಚ ಓಕೆ ನಾನು ನಮ್ಮ ಮುಂದೆ ಐತ ನಡು ಟೆಂಗ್ಲೊಂಜಿ ಬಿಟ್ಲ ಬೋದತ್ತ ಒಂಜಿ ಫ್ಯಾನ್ಸಿ ಓಪನಿಂಗ್ ಇತ್ತೇನೆ ಸ್ವಲ್ಪ ವೀಡಿಯೋ ಪಾಠ ನೆಪ್ಪಿದ್ದು ಬಂದಾಗ ಅಲ್ಪ ವೀಡಿಯೋ ಮಲ್ಪರೆ ನೆಪ್ಪಿದ್ದೆ ಅತಿ ಕೈಲಿ ಮೆನ್ಷನ್ ಮಾಡ್ತೀನಿ ಅಂತ ಬರೀ ಬೊಕ ಯಾರನ್ನ ಕೇಳಿ ಪಾರ್ಟಿ ಜಾನ ಇಲ್ಲಿ ಪಾರ್ಟಿ ಬಂದಲ್ಲ ಬೊಕ ಕುಳ್ಳುಗ ಭಯ್ಯ ಮತ್ತೆ ಕುಳ್ಳ 2 ಗಂಟೆ ಕುಳ್ಳ ಭಯ್ಯ ಕುಳ್ಳ 2 ಕೂಡ ವಿಟ್ಲಾಪುರ ಬೋದು ಬತ್ತೀನಿ ಬೋದು ಬತ್ತದ್ದು ಮತ್ತೆ ಇಲ್ಲ ಅಲ್ಪಲ್ಲ ಮುಖದಾದ ಬಂದಾಗ ಬರ್ಡೇ ವಿಶ್ ಮಾಡ್ತೀನಿ ಹಚ್ಚಿ ಮಾತೆರೆಗ್ಲ ಥ್ಯಾಂಕ್ ಯು ಈಗೆಲ್ಲ ಸಪೋರ್ಟ್ ಇಂಚಿನ ಇಪ್ಪಡು ವಾಟ್ಸಪ್ ಅಥವಾ ಇನ್ಸ್ಟಾಗ್ರಾಮ್ ಬುಕ್ಕ ಯೂಟ್ಯೂಬ್ ಕೆಲವು ಕಮೆಂಟ್ ಮಾಡ್ದಿರಿ ಬರ್ಡೇ ವಿಶಸ್ದ ಥ್ಯಾಂಕ್ ಯು ಮಾತೆರೆಗ್ಲ ಕಿತ್ತಂಜಿ ಇತ್ತೆ ಅಜ್ಜಿಲ ತಲುಪಲ್ಲ ಇಲ್ಲ ಪುದರ್ದಿಯಾರೆ ಏ ಇನಿ ಪುದ್ದರ್ ಇರು ಸರಿ ಕುಲ್ಲೆ ದಾ ಬೆಚ್ಚುಡ್ಲೆ ಮೂರು ಒನಸ್ ಮುಲ್ಪರಿಂದ ಬೇದಿ ನೀಡಿ ನಿನ್ನ ಓಕೆ ಗೈಸ್ ನಮ್ಮ ನಿಷ್ಠರು ಆಗುತ್ತಿಕ್ಕ ಬಾಯ್ ಮಾತ್ರಿಗ್ಲಾ